Hi guys, welcome back to my channel and welcome to my new vlog. ಸೊ ವಿಷಯದಾದಪ್ಪ ಪಂಡ ಇನ್ನಿತ್ತೆ ಆಫೀಸ್ ಬಿಡ್ತು ಯಾನು ಈವ್ನಿಂಗ್ ಪಿದಾಡಿಯೆ ಡೈರೆಕ್ಟ್ ವೇಣೂರು പോയി ವಿಘ್ನೇಶ್ನ ಶಾಪಿಗೆ പോയിന്ത് ഇപ്പോൾ ಸತ್ ಮುರಾನಿ ಓಪನಿಂಗ್ ಆಯ್ನ ಮೊಬೈಲ್ ಶಾಪ್ ಸೊ ಅಂಚನಿಕ್ಲೆಲ್ಲ ತೋಜಲೆ ಕಾಪುನೊಂದು പോയിന്ന് ಪ್ಲ್ಯಾನ್ ಪಾಡ್ದ ಮುಗದಾದ ಪಂಡ ಯಾರಿಗ್ಲ ಪಂತಿಜಿ ಅನ್ ಬರ್ಪುನ ಅಂಚೊಂಜಿ ಸರ್ಪ್ರೈಸ್ ಅದು ಎಪ್ಪಡು ಒಂದು ಮತ್ತೆ ಪೋಂದುಲ್ಲೆ ಬೆಸ್ತುಲಿ ಬರ್ತೇನೆ ಮಾತೆರ್ಲ ಬರಡು ಮುಲ್ಪ EMI ಮಂತ್ ಕೊರ್ಪ ಎಂಕುಲು ಮಾತೆರ್ಲ ಬರಡು ಸೇಮ್ ಬೆಲ್ತಂಗಡಿದ ರೇಟ್ ಎಂಕುಲು ಮಲ್ತು ಕೊರ್ಪ EMI ಗೊತ್ತಣ್ಣ ಏರ್ಲ ನಿಕ್ಲು ವೇಣೂರು ತಾಲೂಕು ಬೆಲ್ತಾಂಡ್ ತಾಲೂಕು ಏರ್ಲ ನಿಕ್ಲು ಅಂಚಿಂಚಿ ಬೋರ ಬಲ್ಲಿ ಮಾತೆರ್ಲ ಇದೆ ಬರಡು ಬೊಕ್ಕ ಎಂಕಡ ಸೆಕೆಂಡ್ ಹ್ಯಾಂಡ್ ಲ್ಯಾಪ್ಟಾಪ್ ಮಾತೊಂಡು ಸೇಮ್ ಹೊಸ ಪೀಸ್ ಎಲ್ಲ ಕನಿಪ್ಪುಂಡು 1 ವರ್ಷ ಯೂಸ್ ಆಯ್ ನಾವು ಮಾತೆರ್ಲ ಬರಡು ಎಂಕಲ್ನ ಕಾಂಟ್ಯಾಕ್ಟ್ ನಂಬರ್ ಪಾಡುವೆರು ಮೇಡಮ್ ಅವೇ ఒక 3 రిపేరీలు ఉండవే రిపేరీలు ఉండు రిపేరీకి మాత్రల బరడు మా బొక్క ఈ భర్తనండి సంతోష అండి ఇంకా ఊరుద ఎమ్మెల్యే సమితి ఇది బిజీ ఇప్పారు పోందరు పన్నార్ వాళ్ళు భయంకర బిజీ మీ భయంకర ಗೊತ್ತಂడి మీ ಅಲ್ಪೆತ್ತಿ ಸ್ವಲ್ಪ ನಾನು ಮಂತ್ರತು ಬಂದತ್ತೆ ನಿಂಕು ಮಂತ್ರ ಮಾತ ರಿಪೇರಿ ಹಾಕೊಂಡವೆ ನಿಂಗೆ ಹಾಕೋ ಬಣ್ಣ ಪಕ್ಷ ತಗೊಂಡು ನಿನ್ನಿನ ಬುಕ್ಕು ಸೀದಾ ಬತ್ತೆ ಕಾಲ ಪತ ಇದ್ದಲ್ಲ ಮೂರು ಪಕ್ಕಡೆ ಮಾತಾಡ್ತಲ್ಲ ಪತೋಡು ನೆನ್ನಿನ ಸೀದಾ ಬತ್ತೆ ಮೊಗಲು ಯೂನಿಫಾರ್ಮ್ ಗೈಸ್ ಮಲ್ಲ ನೆತ್ತಲೆಕ ನಂಬರ್ ಪಾಡುನ್ನ ದೈ ಪೊನ್ನಲು ಕಾಮೆಂಟ್ ಪಡಂದ ಇಂಗ್ಲೆಗ್ ಅಂಚಿದ್ನ ಬೊಚ್ಚಲ್ಲ ಇಂಗ್ಲೆಗ್ ಒಂಜಿ ದಿಕ್ಕಿದನೆ ಯಾವ ಅದಾನೆ ಇಂಗ್ಲೆ ಪೊನ್ನಲ್ಗೆ ಇನ್ನೊಲ್ಲ ಏರ್ಲ ಬೊಚ್ಚಿ ಅಂದು ಪೊನ್ನತ ಅಂತರ ಅಂಜಿ ಶ್ರೀರಾಮಚಂದ್ರ ಮುಗ ಯಾನೆ ಹಾಲನಿ ಸೀತಾ ಮಾತೆ ಎತ್ತಲೇಕ ಆಯ್ತ ತೊರ್ಪುನ ಏಚವೆ ಓಡು ಎಂಚ ಒಂದುಂಡು ಬರಂದು ಮಸ್ತ ಮಂಡ್ಯ ಎಡ್ಡು ಬಿಸ್ನೆಸ್ ಮತ್ತೆ ಎಡ್ಡು ಇಂಕ್ಲೆಗ್ ಎಡ್ಡೆ ಮೊಬೈಲ್ ಪೂರ ಸೇಲ್ ಆವೊಂದುಂಡು ಕೋಡೆಲ ನಥಿಂಗ್ ಪೂರ ಸೇಲ್ ಆತನ ಇಂಕ್ಲೆಗ್ ಎಡ್ಡೆ ಸೇಲ್ ಆತಂಡು ಗೊತ್ತಂಡ ಬೊಕ್ಕ ಎಡ್ಡರ ಮಾತೆರ್ನಲ ರಿಯಾಕ್ಷನ್ ಎಡ್ಡುಂಡು ಒಂಜಿ ಮಾತೆರ್ಲ ಪನ್ಪೇರು ಮುಲ್ಪ ವೇಣುಡು ಒಂಜಿ ಸರ್ವಿಸ್ ಪೂರ ಮಲ್ಪನ ಅಂಗಡಿ ಒಲ್ಲೆಜ್ಜಂಡು ಪೂರ ಪಿದೇಗಡ ಪುಡ್ನ ಕ್ಲಿತ್ತನ ಅಂಚ ಬತ್ತನಾಗ ಪೂರ ಅವೆಲೆಂಗ್ಲೆ ಒಂಜಿ ಮಾತೆರ್ಲ ವೈನೆ ಪನ್ಪನ ಖುಷಿ ಆಪುಂಡು ಅಂಚ ಪನ್ನಗ ಹ್ಯಾಪಿ ಆಪುಂಡು ಹ್ಯಾಪಿ ಏನ್ ಗ್ಲಾಸ್ ಮಾಡ್ದೆ ನಾಲ್ ಮಂದಿದ್ದಾರೆ ತುಲೆ ಎಂಗ್ಲೆ ರಡ್ಡು ಜನಕ್ಲ ಕಣ್ಣು ದೋಜ್ಜಾವೆ ನಾಲ್ ಗಂಡ ಅಲ್ಲ ಪಾಡಂದಲ್ಲ ತುಲೆ ಎಂಕ್ಲಾದ ಪನ್ಪನತ್ತವೇನೆ ಕಸ್ಟಮರ್ ಪನ್ನೇನು ಪನ್ಪನವೇ ಎಂಗ್ ಹೊಸದು ಐಫೋನ್ ಬರ್ಪುಂಡು ಗೈಸ್ ನಿಮ್ಮಲ್ಲಿ ಮಲ್ಲೊಂಡು ಯಾರಿಗುಂಟು ಯಾರಿಗೆಲ್ಲ ತುಳು ಯಾನು ಬೇರೆ ಒಂದು ದುಯ್ಯರ ಒಂದು ಬತ್ತೀನಿ ಇಡಮುಟ್ಟ ಆಫೀಸರ್ದು ಗೊತ್ತುಂಡ ತುಳು ಅಂದು ಬೇರೆ ಬೇರೆ ಇಜ್ಜಿದಲ್ಲ ನೆನಪ ಎಂಗ್ಲೆಗ್ ಬರ್ಚಿ ಇರಗಿಂತ ಎಂಗ್ಲೆಗ್ ಬಂಡ ಏರಗಿ ಸೊ ಗೈಸ್ ಸಂಚನೆ ಮಾರ್ಲು ಮಾತಾಡ್ದು ಪೂರ ಅದು ಬೊಕ್ಕ ಕಸ್ಟಮರ್ ಬತ್ತಿರಾರಿಗೆ ಅಂಚಾರ ಅಟೆಂಡ್ ಮಾಡ್ತಾಯಿರ್ತೀರಿ ಯಾ ಮನಿ ಬಂದೆಕುಲು ಒಂದಿತ್ತೆ ಗೈಸ್ ಅದನ್ನ ಬೊಕ್ಕ ಬೋರ್ ಆಪುಂಡು ಹೆಂಗೆ ಜಾಸ್ತಿ ಚೆನ್ನತಿಗೆ ಸಾಂಗ್ ಬಂದಿಕುಲು ಒಂದಿತ್ತೆ ಬೊಕ್ಕ ಹೆಂಗೆ ಕಾಂಡು ಒಂಜಿ ಜೇಮ್ಸ್ದ ಕೊನತ್ತದು ಒಂಜಿ ಕೇಮ್ ಗೊಬ್ಬುಗ ಪಾಯ್ಸನ್ದ ಅಂದು ಕೊನತ್ತದು ಜೇಮ್ಸ್ ಕೊನತ್ತೆ ಗೊಬ್ಬುಗ ಅಂದು ಬಟ್ ಅನ್ಫಾರ್ಚುನೇಟ್ಲಿ ಅವರಿಗೆ ಫುಲ್ ಬ್ಯುಸಿ ಅನ್ಬೇಕು ಕಸ್ಟಮರ್ ಬರೋಂದಿತ್ತೀರಿ ಅಂಚಕ್ಕೆ ಗೊಬ್ಬರ ಆಯ್ಸಿ ಕಸ್ಟಮರ್ ಬಿಡ್ದು ಗೊಬ್ಬರ ಆದ ಜೊತೆ ಸೊ ಅಂಚ ಬಗ್ಗೆ ರಿಟರ್ನ್ ಬತ್ತಿಲ್ಲಡೆ ಮತ್ತೆ ಬತ್ತಿನಾತಿ ಅಂಚ ಇದೊಂದು ಪಾರ್ಸಲ್ ಬತ್ತಿತ್ತು ಅಂಚ ದೊಡ್ಡ ದೊಡ್ಡ ಹಾಯ್ ಬಲ್ಲೆ
ಅಂಜಿತಿ ಓಪನ್ ಮಾಡ್ಬೇಕ ಪಾರ್ಸೆಲ್ ದೊಡ್ಡ ರಿಮೋಟ್ ಉಂಡು ಅವಳು ಬ್ಯಾಗ್ ಆರ್ಡರ್ ಮಾಡ್ತೇವೆ ಮೆಟೀರಿಯಲ್ ಹಾಗೆ ಬ್ಯಾಗ್ ಓಪನ್ ಮಾಡ್ಬೇಕ ಲೆದರ್ ಬ್ಯಾಗ್ ಒಂದು ಆಕ್ಚುಲಿ ಶೋಪ್ ಒಂದು ಫುಲ್ ಬಟನ್ ಒಂದು ಫುಲ್ ಪಂಡ ಜಿಪ್ಪು ಬರೋದು ಆಲಿಚ್ಚಿ ಜಸ್ಟ್ ಇಂಚು ಶೋಪ್ ಉಂಟು ನೈಸ್ ಆ್ಯಕ್ಚುಲಿ ಇಂಚಿನ ಬೋಡಿದ್ದೇನೆ ಇಂಚಿನ ನಾಡೊಂದಿತ್ತೆ ಅದೇ ಪಂಡ ಎಂಕ್ ಇಂಚ ಏದಿತ್ತಂಡ ನಾ ಟಿಫಿನ್ ಕುಲ್ಲೋಡು ಬಾಟ್ಲಿ ಕುಲ್ಲೋಡು ಮಸ್ತ್ ಇಷ್ಟ ಅದು ಕರೆಕ್ಟ್ ಇಂಚ ತೋಜು ನಂದು ಏನು ಮುಖ ಪಾಡ್ದು ಪಿಕ್ಚರ್ ಮಾಡ್ಬೇನೆ ಬೇರೆ ಜಿಪ್ಪೆ ಇಜ್ಜಿ ದೊಡ್ಡ ಒಂಜಿ ನೆಟ್ ಇಂಚ ಕಾಸ್ದಿಯ ರೈಕನಿಗೆ ದಾಲ ಜಿಪ್ಪಿಜ್ಜಿ ಒಂಜಿ ಪೂರೆಲ್ಲ ಒಂಜಿ ಐತೆ ಮಾಡೋದು ಎಂಚಲ ದೊಡ್ಡದು ಒಂದು ಇಂಚುಂಡು ಶೋಗುಂಡ ಉಂದಾದಲ್ಲ ಮೈಕ ಪಾತೆಲ್ಲ ಉಲಾಯ್ದುಲೆ ಎಂತ ಉಂಡದೆ ಪಂಡ ನೀರು ಪೂರ ಎಂದು ಅಂಡ ಚಂಡಿ ಅಂಡ ದಾಲ ಹಬ್ಬುಚ್ಚಿ ಅದೇ ಇದೈನ ಬಾಟ್ಲಿನ ದೀತು ಓಡು ಆಪುಣ ಆಕ್ಚುಲಿ ಗೈಸ್ ಹಿಂಗೆ ಮಸ್ತ್ ಸೊ ಗೈಸ್ ಹಿಂಗೆ ಮಸ್ತ್ ಇಷ್ಟ ಅಂತ ಅದು ಬಂಡ ಇದು ಎನ್ನ ಈ ಬಾಟಲ್ ಉಂಡದು 2 ಲೀಟರ್ದು ಒಂದು ಹೆಂಗೆ ಆ್ಯಕ್ಚುಲಿ ಜಿಂಜಿ ಹೊಡಿತುಂಡು ಬಟ್ ಒಂದು ಕರೆಕ್ಟ್ ಪ್ಲೇಸ್ ಹಾಕೊಂಡು ತೋಜಾಗ ಆ್ಯಂಡ್ ಟಿಫಿನ್ ಬೊಕ್ಕ ಟಿಫಿನ್ ಆಂಡ್ ಬಾಟ್ಲಿ ಆಂಡ್ ಬೊಕ್ಕ ಒಂಜಿ ನಮಕ್ ಬೋಡೇನ ಒಂಜಿ ಪರ್ಸ್ ದಿಯೋಲಿ ಆಂಡ ಒಂದು ಕಾಸು ದಿಯದ ಬೇತ ಪಾಕೆಟ್ ಇದ್ದು ಸೊ ಪರ್ಸ್ ದಿಯೋಲಿ ಎಡ್ ಬೊಕ್ಕ ಬಟನ್ ಉಂಡ ಏನು ಪಾಂಡ ಅಂತ ಇಟ್ಸ್ ರೆಡಿ ಗೈಸ್ ಆ್ಯಕ್ಚುಲಿ ಐ ಲವ್ ಇಟ್ ಇಟ್ಲೆ ಬೋಡ ಕಮೆಂಟ್ ಬಂದ್ಬಿಡಿ ಲಿಂಕ್ ಸೆಂಡ್ ಮಾಡೋಕ್ಕೆ